ಮಿತ್ರಗಳ ಸೊಲುಮೆಲು ಕುಡೊಂಜಿ ಒಂಜಿ ಹೊಸ ವ್ಲಾಗ್. ಸೊ ನಿನಿ ಅನ್ನಿಕ್ಲೇನ್ ಲೆತಂಗೊನೊಂದುಲ್ಲೆ ನಮ್ಮ ಈ ಒಂಜಿ ಸಸಿತ್ಲು ಬೀಚ್ಗೆ. ಸೊ ಯಾನ್ಲ ಒಂದೇ ಫಸ್ಟ್ ಟೈಮ್ ಬರೋಂದುಪ್ಪುನು. ನಾನು ಬೇತ ಬೀಚ್ಗೆ ಮಾತ ಪೋತೆ ಆ್ಯಂಡ್ ಈ ಬೀಚ್ ಮುಂದೆ ಫಸ್ಟ್ ಟೈಮ್ ಬರೋಂದುಲ್ಲೆ. ತೂಕ ಉಲೈ ಪೋಯರದ ಅದನ್ನು ಎಂಟ್ರಿ ಟಿಕೆಟ್ ಮಾತು ಉಂಡ ಅತ್ತು ಫ್ರೀ ಆದೆ ಪೋಲಿ ಅಂದು. ಆ್ಯಂಡ್ ಬಕ್ಕ ಈ ಬೀಚ್ ಒಂಜಿ ದಾದ ಕೇಂದ್ರ ಬಂಡ ಈ ಒಂಜಿ ನಮ್ಮ ಸ್ಕರ್ಫಿಂಗ್ ಉಂಡು. ಸೊ ತೂಕ ಅವು ಮೀನಿ ಎಂಕ್ಲೆಗ್ಲ ಮಲ್ಪುನ ಅಂಚಿನ ಒಂಜಿ ಚಾನ್ಸ್ ಉಂಡ ಬಂದು ಇತ್ತು ನಾವು ಅವಳ ಒಂಜಿ ಎಕ್ಸ್ಪೀರಿಯನ್ಸ್ ಮಲ್ಪುಗಂದುಲ್ಲೆ. ಸೊ ಬಲೆ ಪೋಯ್ ಈ ನಮ್ಮ ಒಂಜಿ ಸಸಿತ್ಲು ಬೀಚ್ಗೆ. ಎಂಟ್ರಿ ಟಿಕೆಟ್ ಉಂಡೆ ಏತ್ ಹಾಂ ಗಾಡಿ ಅಂಚನೆ ಕಲ್ಲ ಗಾಡಿ ಇಜ್ಜಿ ನಡ್ತಾ ಹೋಗ್ತೀನಿ ದಾಲೇಜಲ್ಲಿ. ಹಾಂ ಸರಿ. ಸೊ ಗಾಡಿ ಇತ್ತನ ಮಾತ್ರ ಎಂಟ್ರಿ ಟಿಕೆಟ್ ಉಂಟು. ಏತು ಎಂಟ್ರಿ ಟಿಕೆಟ್ ಈಗ ಕಾರ್ಗೆ ಇರುವ ಹಾಂ ಬೈಕ್ಗೆ ಬರ್ತು ಕಾರ್ಗೆ ಇರುವ ಬೈಕ್ಗೆ ಬರ್ತು. ಬೈಕ್ಗೆ 10 ರೂಪಾಯಿ ಕಾರ್ಗೆ 20 ರೂಪಾಯಿ ಉಂಟು ನಡ್ತೊಂಡು ಬರ್ತಾನೆ ದಾಲೇಜಿ. ಸೊ ಡೈರೆಕ್ಟ್ ಎಂಟ್ರ್ ಆಗೋಲಿ ನಮ್ಮ ಈ ಒಂಜಿ ಸಸಿತ್ಲು ಬೀಚ್ಗೆ. ಸೊ ಬಲೆ ಪೋಯ್ ಬಾರಿ ಸ್ಟೈಲ್ ಉಂಟು. ರಡ್ ಸೈಡ್ ಇಡ್ಲ ಈ ನಮ್ಮ ಪೈನ್ ಮರ ಅಲ್ಲ ಮಲ್ಲಾಡು ಆ್ಯಂಡ್ ಎಡ್ಡ ಕೂಲ್ ಗಾಲಿ ಬರೋದುಂಡು. ಬಲೆ ಪೋಯ್ ಪೋಯ್ ಇತ್ತನಿ ಕುಲ್ತುವೋಲಿ ಯಾನು ಈ ಒಂಜಿ ನಮ್ಮ ಸಸಿತ್ಲು ಬೀಚ್ದ ಕೈತಾಲೆ ಉಂತೊಂದೆ. ಸೊ ನಿಕ್ಲೆ ಅಲ್ಪ ತೂವೋಲಿ ಅವು ಅಂಚಿ ಆ ಪ್ಲೇಸ್ ಹೆಜಮಾಡಿ ಪ್ಲೇಸ್ ಪಂಡೇರು. ಆ್ಯಂಡ್ ಬಕ ನಿಕ್ಲು ತೂವೋಲಿ ಅಲ್ಪ ಈ ತುದ ಬರಿ ಬಾಕ ಮುಲ್ಪ ಬೀಚ್ ಸೇರೊಂದುಂಡು ಆ ತುದ ಬರಿದ ಪುದರ್ ಶಾಂಭವಿ ಪಂದು. ಸೊ ನಮ್ಮ ಉಪ್ಪು ನಿತ್ತ ಸಸಿತ್ಲು ಬೀಚ್ ಆ್ಯಂಡ್ ಅಂಚಿಗೆ ಪೋಂಡ ಹೆಜಮಾಡಿ ಪಂಪಿನ ಪ್ಲೇಸ್ ಎಂಕ್ಲೇ ತಿಕ್ಕೊಂಡು. ಸೊ ನಿಕ್ಲು ತೂವೋಲಿ ನೀರು ಏತ್ ಒಂಥರ ಬ್ಲೂ ಆದ ಕ್ರಿಸ್ಟಲ್ ಬ್ಲೂ ಆದುಂಡು. ಒಂಜಿ ಶೋಕ್ ಉಂಡು ನೀರು ತೂವರೆ ದಾಲ ಉಂದು ಇಜ್ಜಿ ಮಸ್ತ್ ಕ್ಲೀನ್ ಉಂಡು ನೀರು ತುಲೆ. ಅಕ್ಕ ಮುಲ್ಪ ನಿಕ್ಕಲು ತೂವೋಲಿ ಒಂಜಿ ಬೂರ್ದಿನ ಒಂಜಿ ತುಲೆ ಒಂದೊಂಜಿ ಶಾಪ್ ಆ್ಯಕ್ಚುಲಿ ಒಂದೊಂಜಿ ಸ್ಟಾಲ್ ಆದಿತ್ತುಂಡು. ಸೊ ಲಾಸ್ಟ್ ಇಯರ್ ಬರ್ಸದ ಟೈಮಿಗೆ ಒಂದು ಇಂಚ ಬೂರ್ದು ಬೋತುಂಡು ನಲ್ಲ ಅವೇನು ರಿಪೇರಿ ಮಲ್ದಿಜೇರು ಬೈಕ್ ಅಕುಲೆ ಅಲ್ಪ ಆಯ್ತು ಒಂಜಿ ಸ್ಟಾಲ್ದ ಓನರ್ನ ಅಕುಲು ಅಲ್ಪ ಅವೇ ಆ ರೀತಿ ಒಂದು ಬೆಂಚ್ಡು ಇತ್ತು ಅಕಲ ಒಂಜಿ ಬಿಸ್ನೆಸ್ ಕಂಟಿನ್ಯೂ ಮಂತುಂಡು. ಸೊ ಮುಲ್ಪ ಬತ್ತುಂಡು ಅವೇ ಮುಲ್ಪ ಈ ಒಂಜಿ ಸಸಿತ್ಲು ಬೀಚ್ ತೂವರೆ ತಿಕ್ಕುನ ಎಂಕ್ಲೆಗ್ ಒಂದು ಒಂಜೇ ಸ್ಟಾಲ್ ಇದನ್ನು ಪುಂಡ ಬೇತೋಲ ಮುಲ್ಪ ಸ್ಟಾಲ್ ಇಜ್ಜಿ ನಿಕ್ಕಲು ಮುಲ್ಪ. ಸೊ ಜಂಜಿನ್ ತೂವೋಲಿ ತುಕ ಒಂಜಿ ಕೈಟ್ ಪತ್ತರೆಗೆ ಟ್ರೈ ಮಲ್ಪುಗ ಹುಡುಗಿ ಅಪ್ಪ ಮಾರೆ ತುಕ ಆನ್ಲ ಒಂಜಿ ಟ್ರೈ ಮನ್ಪುಗ ತಿಕ್ಕಿಜಿ ಮಾರೆ. ಹೋಪ್ಫುಲಿ ನಿಖಿಲ್ ಮಾತ ಎಂಜಾಯ್ ಮಾಡ್ತಾರೆ ಬಂದೇನ್ವೆ. ಸೊ ಇಂಚೆನೆ ನೆಕ್ಸ್ಟ್ ಕುಡೊಂಜಿ ಹೋಗಲ್ಲ
ಒಂದು ಹೊಸ ಬ್ಲಾಗ್ ತಿಕ್ಕು ಬನ್ನೊಂದು ಈ ಬ್ಲಾಗ್ನು ಇಡೀಗೆ ಎಂಡ್ ಮಾಡ್ತಂದುಲ್ಲೆ. ಟಾಟಾ ಬಾಯ್ ಬಾಯ್ ಫ್ರಮ್ ಸಸಿಹಿತ್ಲು ಬೀಚ್. ಟಾಟಾ ಬಾಯ್ ಬಾಯ್. ಎಂತ ಹೇಳ್ತಿದ್ದ ಹಾಗೆ ನಂದಾಗೆ ಪಡಲ ಮೇಲೆ